ಮಾತ್ರೆಗ್ಲ ನಮಸ್ಕಾರ. ಇತ್ತೆಂಕ್ಲು ಪಿದರ್ದ ಕಾರ್ಲ ಕಾರ್ಲ ಉತ್ಸವ ಒಂದು ಹಳೆ ಪಿದರ್ದ. ಆಲ್ರೆಡಿ ಲೇಟ್ ಆಂಡ್. ಮತ್ತೆ ಗಾಡಿಡ್ ಬೇರೆ ಹೊಸ ಜನ ಜಾರ್ಖಂಡ್ ಬೊಕ್ಕ ಪೆರಾಡ್ ತೋಜೆರ್. ಟೋಟಲ್ ಎಂಕ್ಲ ಐನ್ ಜನ ಉಲ್ಲ. ಬೆದ್ರ ಪೋತನಾಗ ಬೆದ್ರಡ್ ಏನ ಫ್ರೆಂಡ್ ರಿಗೆ ಆತೊಂದುಲ್ಲೆರ್. ಅರೆನ್ ಪಿಕ್ ಮಂತೊಂದು ಸೀದಾ ಬರ್ರ. ಬೆದ್ರ ಬೇಗ ಬರ್ತದ. ಬಟ್ ಎನ್ನ ಫ್ರೆಂಡ್ ಒರಿ ನಾಟಕ ಮಂತೊಂದುಲ್ಲೆ, ಬರ್ಪುಜಿ ಬರ್ಪುಜಿ ಇಂದ್. ಇತ್ತೆ ಒತ್ತಾಯಿಡ್ಲೆ ತೊಂದು ಪೋಂದುಲ್ಲೆ. ಪಂಡ ಯಾನ್ ಬೇತೆ ರೂಟ್ ಪೋಪುನೆ ಪನಗ ನೀಕ್ ಬರ್ಪೆ ಮಣ್ಣೆ ಐತಿ. ಸೀದಾ ಇಂಚಿ ಬತ್ತೆ. ಇತ್ತೆ ಬರ್ಪುಜಿ, ಇತ್ತೆ ಒತ್ತಾಯಿಡ್ ಲೆತ್ತೊಂದು ಪೋಂದುಲ್ಲೆ. ಕಾರ್ಲ ಬೈಪಾಸ್ ಬತ್ತ ನಮ್ಮ. ಬೈಪಾಸ್ ಲೈಟಿಂಗ್ ಸ್ಟಾರ್ಟ್ ಆಂಡ್. ಜಸ್ಟ್ ಎಂಟ್ರಿ ಆಯಾತೆ. ನನ್ನ ಪಾರ್ಕಿಂಗ್ ಒಲ್ಪೊಂಡೊಂದು ನಾಡೋಡಾತೆ. ಒಲ್ಪ ಪ್ರೋಗ್ರಾಮ್ ದಾದ ಆವೊಂದುಂಡು ದಾಲ ಗೊತ್ತಿಜಿ. ಒಟ್ರಾಸ್ ಕಾರ್ಲ ಉತ್ಸವ ಒಂದು ಕಾರ್ಲ ಆಗಿ ಬರ್ತದಾತೆ. ಕಾರ್ಲಡ್ ಒಲ್ಪ ದಾದ ಆವೊಂದುಂಡು ಗೊತ್ತಿಜಿ. ಎಂಟ್ರಿ ಆತ ಸೀದಾ ಒಂಚಿ ತಿರ್ಗಿನೆಲ್ಲ ಲೈಟಿಂಗ್ ತೋಜಿಡಾತೆ. ಜಾಲಿಡ್ ಬತ್ತದ ಪದ್ಯ ಪದ ಪಾಡೊಂದು. बहुत लंबा लाइट लगाया है. ಒಂಚೂರು ರೂಟ್ ಮಿಸ್ ಆಂಡ್. ಎಂಕ್ಲು ಫಸ್ಟಿಗೆ ಕೇಂದ್ರ ಜ ಒಲ್ಪ ಪ್ರೋಗ್ರಾಮ್ ಆವೊಂದುಂಡು. ಕೋಡೆ ಮುಟ್ಟ ಗಾಂಧಿ ಮೈದಾನ ಆವೊಂದುಂತಿನಿಗೆ. ಇತ್ತೆ ಇನಿ ಬಾಹುಬಲಿ ಬೆಟ್ಟದಲ್ಪ ತಲ್ಪ ಗ್ರೌಂಡ್ ಪ್ರೋಗ್ರಾಮ್ ಆವೊಂದುಂಡಿಗೆ. ಸೊ ಎಂಕ್ಲು ಬಸ್ ಸ್ಟ್ಯಾಂಡ್ ಸೀದಾ ಪೋಪುನಕ್ಲು ತಾಲೂಕ್ ಆಫೀಸ್ ಬತ್ತದ ರಿಟರ್ನ್ ಫೋನ್. ಇಲ್ಲಿ ಗಾಡಿ ಪಾರ್ಕ್ ಮಂತ ಮುಲ್ಪ. ಒಂಜಿ ಅರ್ಧ ಕಿಲೋಮೀಟರ್ ನಡಪೊಡಿಗೆ. ಪಂಡ ಆ ಸೈಡ್ ರೋಡ್ ಪೋಂಡ ಪಾರ್ಕಿಂಗ್ ತಿಕ್ಕುಜಿ ಪನ್ಪುನ ರೀಸನ್ಗೋಸ್ಕರ ಇಂಕ್ಲು ಮುಲ್ಪ ಒಂಚೂರು ಒಂತೆ ಲೊಕೇಶನ್ ಜಾಸ್ತಿ ನಡಪರ ತಿಕ್ಕಂದು ತೋಜುಂಡು. ಅಡೆ ಮುಟ್ಟ ನಡಪುವ. ಗಾಡಿ ಮುಲ್ಪ ಪಾರ್ಕ್ ಮಂದ. मानो की दीवानी आज ही है. ಪೂರ ಪಿರ ಬರೋದಿಲ್ಲ. ಇಂಕ್ಲು ಇತ್ತೆ ಪೋವೊಂದುಲ್ಲ. ಮುಗ್ಗಿಡದ ಡೌಟ್ ಆವೊಂದುಂಡು. ಮೂಲು ಗೂಡು ದೀಪ ಪ್ರದರ್ಶನ ಅಂದಿರ್ತದೆ. ಡಿಸೈನ್ ಡಿಸೈನ್ the ಗೂಡು ದೀಪ ಪೂರ ಮಂದಿರ್. ಮಸ್ತ್ ಟೈಪ್ ಉಂಡು. ಪೂರ ತಿತ್ತೊಂದು. ಲೋಟೆದಿದು ಗೂಡು ದೀಪ. ಓ ಲೋಟೆ, ವೇಸ್ಟ್ ಲೋಟೆ. ಮಲ್ಲ ಗೂಡು ದೀಪ. ಸತ್ಯವನ್ ಪೇ ಕಾರ್ಲ ಈತ್ ಮಲ್ಲ ಉಂಡು ಗೊತ್ತಿಜ್ಜಾಂడి. ಇನಿ ಮೂರು ಬತ್ತಾನಗರಿ ಗೊತ್ತಾವ. ಈ ಏರಿಯಾ ಪೂರ ನಾನು ತಿರುಗಿದ್ದೀನಿ ಕಾರ್ಲಾಡ್. ಫುಲ್ ಜನ. ಲೈಟಿಂಗ್ ಅಂತೂ ಭಯಂಕರ ಲೈಟಿಂಗ್ ಬಂದಿದೆ. ಒಂಚಿ ಸೈಡ್ ತುಂಡಲ್ಲ ಲೈಟಿಂಗ್. ಡಿಫ್ರೆಂಟ್ ಡಿಫ್ರೆಂಟ್ ಲೈಟಿಂಗ್ ಬಂದೆ. ಕಾರ್ಕಳ ಎದುರು ಡಿಜೆ ಪಾಡ್ತಾರೆ. ಎಂಚ ಪೋಡ್ತಿನ ನಲಿಪೊಲಿ. ಡಿಜೆ ಪೋಡು ದಾಲ ಕೇಳಿದ್ವಿ. ಡಿಜೆ ಏರ ಪ್ಲೇ ಬಂತಂದ್ರೆ ಗೊತ್ತಾಗ್ಲ. ಕಾಪಿರೈಟ್ ಬಂದು. ಸೊ ನಾನು ಡಿಜೆ ಜಾಸ್ತಿ ಮಾಡ್ತಿದ್ವಿ. ಎಂಕ್ಲ ಹಣೆ ಬರ ಸರಿ ಇಜ್ಜಿ. ಡಿಜೆಲ ಬಂದಾಂಡ್. ಎಂಕ್ಲು ಬತ್ತಿನ ಮಸ್ತ್ ಲೇಟ್ ಆಂಡ್. ಡಿಜೆಲ ಬಂದಾಂಡ್. ಬಾಕಿದ ಪೂರ ಉಂಡು. ಬಾಕಿದ ತೂಕತ್ತೆ. ಫುಲ್ ಸುತ್ತಲ ಫುಡ್ ಕೋರ್ಟ್ ಉಂಡು. ದಾದ ಕೊಡಿದ್ರೆ ತಿನ್ನೊಲಿ, ಕಾಸು ಕೊರಡು. ಓಕೆ, ಕಾಸು ಕೊರೊಂದು ತಿನ್ನೋಡ್ಚಿ. ಪೆಟ್ ಮಾಡೇನು. ಫುಲ್ ಸುತ್ತಲ. ಎಂಕಾಪುನು ಎಂಕ್ಲು ಮಸ್ತ್ ಬೇಗ ಬತ್ತ. ಸೊ ಎಂಕ್ಲೆಗ್ ದಾಲ ತಿಕ್ಕೊಂದಿಜ್ಜಿ. ಮೂಲು ಪೂರ ಬಂದ ಒಂದು. ಆಲ್ರೆಡಿ ಲೇಟ್ ಆತದ. ಮೂಲ ಚಕ್ರದುಲೈ ಕುಲ್ಲೊಂದು ಬೊಬ್ಬೆ ಮಾಡೋದುಲ್ಲೇ ರಾತ್ರಿ ಕೋಡಿಗೆದಾಗ ದಾಯಿ ಕುಲ್ಲುಡದೆ ಇತ್ಮಲ್ಲ ಚಕ್ರ ಉಂತ ಗೊಬ್ಬುನ ಏರಿಯಾ ಚಕ್ರ ఉండదు ಜೋಕ್ಲನಾಪುರ ಟ್ರೈನ್ పోతుండు ಸೌಂಡ್ ಎರಿಗೊಂದು ಟೈಮ್ ಪಾಸ್ ಓಡ ಓಡ ಓಡ. ಹಾಗೆಲ್ಲ ಟಿಕೆಟ್ ಕಂಪ್ಲೀಟ್ ಆಗಿದೆ. Net light poster full Kannada film actress ಉಂಟು, ಬಟ್ ಮಧ್ಯೆ ಬರೋದುಂಡು ಹಿಂದಿ. ಮಲ್ಲ ಮೈದಾನಡು ದಾದನ ಪ್ರೋಗ್ರಾಮ್ ಆದುಂಡು, ಪದ್ಯ ಬನ್ನೊಂದುಲ್ಲೇರು ಜನ ತುಲ್ಲೆ ಏರೆಗ್ಲ. ನರಮಣಿ ಚೇರ್ ತುಲೆ ಜನನೇ ಇಜ್ಜಿ, ಪೂರ ಖಾಲಿ ಖಾಲಿ. ಲೇಟ್ ಅನ್ನದ, ಆಲ್ಮೋಸ್ಟ್ ಟೈಮ್ ಆಂಡ್ ಪತ್ತೊಂಜಾರೆ. ಮುಲ್ಪಂಜಿ ಆಟದ ಫೋಟೋಶೂಟ್ ಮಲ್ಪೊಲಿ ಎಡ್ಡೆ ಜಾಗ. ಅಂಗಡಿ ಪೂರ ಉಂಡು ಊರಿನ ತುಳುನಾಡಲ್ಲಿ. ಸ್ವಲ್ಪ ನಮ್ಮ ತುಳುನಾಡದ ಸಂಸ್ಕೃತಿ ದಾದ ಏನು? ये क्या केरला कल्चर है? ಕಂಬಳ ಹೌದು, ಕಂಬಳ. ಅಣ್ಣರು ಎರು ಗಿಡ. ಅಂಗಡಿ ಪೂರ ಆಲ್ಮೋಸ್ಟ್ ಬಂದ ಉಂಟು, ಬಂದ ಆತ. ಕೆಲವು ಕೆಲವು ಸ್ಟಾಲ್ಸ್ ಪೂರ ಓಪನ್ ಉಂಟು, ಹೆಚ್ಚಿನ ಪೂರ ಬಂದ. ಜನ ಬಾರಿ ಕಡಿಮೆ ಉಂಟು. ಈ ಸೈಡ್ ಪೂರ ಬಂದ್ ಮಲ್ತೆ, ಆಲ್ರೆಡಿ ಬಂದ್ ಮಂತಾತು. ಅಂಚಿ ಕೆಲವು ಸ್ಟಾಲ್ ಓಪನ್ ಉಂಟು. ಓಕೆ, ಆಲ್ಮೋಸ್ಟ್ ಪೂರ ಬಂದ ಒಂದು ಬರ್ತದೆ. ಇಲ್ಲಿ ಬತ್ತಿನ ಭಾರಿ ಬೇಗ ನಿಂತ ಒಂದು ಮಧ್ಯ ಚಾನ್ಸ್ ಹೌದು. ಕೋರ್ದಟ್ಟ ಒಂದುಂಡು, ಕೋರ್ದಟ್ಟ ಕೋರಿ ತಿರು ತಿರು ಮಿತ್ತಿಡ್ ಲಾಗಿ ಒಂದುಂಡು. ತೂಲೆ ಕೋರ್ದಟ್ಟ. ಎಂಕ್ಲ ಕಾರ್ಲ ಉತ್ಸವ ಮುಗ್ಗಿಂಡು. ಒಂಜಿ ರೌಂಡ್ ಪೋಯ, ದಾಲ ದಿಕ್ಕಿಜಿ. ಮಸ್ತ್ ಬೇಗ ಬತ್ತ. ಈತೆ ಈತೆ ಕಾರ್ಲ ಉತ್ಸವ ಜಾಸ್ತಿ ಇಜ್ಜಿ, ಈತೆ. ಬಂಡ್ರ ಮಲ್ಲ ಕಾರ್ಲ. ಬಂಡ್ರ ಕಾರ್ಲ ಮಲ್ಲ ಉತ್ಸವ ಮಾತ್ರ. ಮಾತ್ರ ಮಲ್ಲ ಹೋಜಿನ. ಕಾರ್ಲ ಉತ್ಸವ ಎಂಚುಂಡು? ಖಾಲಿ 5 ನಿಮಿಷ ತಿರುಗಿಯ ಅಡೆ ಕಾರ್ಲ ಉತ್ಸವ ಮುಗ್ಗಿನಂಗಿಲ್ಲ. ಎಕಡೆ ಪೋನ ಮೇರ್ನ ದಾದನ ಪುದರ್ ಬಂತೇರಿ, ಬಟ್ ಪುದರ್ ಮರತ್ ಪೋಂಡು. ತುಲೆ ವೇಷ ಎಡ್ಡ ಮಂದಿ ಸಖತ್. ರಿಟರ್ನ್ ಪೋಂದಿಲ್ಲ. ಲೈಟಿಂಗ್ಸ್ ಮಾತ್ರ ಸಖತ್ ಉಂಡು. ಬಟ್ ಪ್ರೋಗ್ರಾಮ್ ಎಂಗ್ಲು ಬತ್ತಿನ ಮಸ್ತ್ ಲೇಟ್ ಆಂಡ್ ಜಾಸ್ತಿ ಪ್ರೋಗ್ರಾಮ್ ದಾಲ ತೂವರ ಆಯ್ಜಿ ಪೂರ. ಪಂಡ ಪ್ರೋಗ್ರಾಮ್ ಎಡ್ಡೆತ್ತಂಡು, ಬಟ್ ಎಂಕ್ಲೆ ತೂಪುನಂಚಿತ್ತಿನ ಪ್ರೋಗ್ರಾಮ್ ದಾಲ ತೋಜಿ. ಎಂಕಲ್ ದಾಲ ದೆತೊಂದುಜಿ ಪನ್ಪುನ ಒಂಜೇ ಒಂಜಿ ಬಚ್ಚಕಾಯಿ ದೆತ್ತೊಂದ. ಪೂರ ಮುಗ್ಗಿಂಡು, ದಾಲ ಸೌಂಡ್ ಲೆಜ್ಜಿ, ಬಾರಿ ಬೋರ್ ಬೋರ್ ಆಪುಂಡು. ಮಜಾ नहीं आ रहा है। ಹಾ, ಎಂಕ್ಲು ಬೆದ್ರ ಬತ್ತ ನೋರಿ ಫ್ರೆಂಡ್ ಬಿಡೋದಿಲ್ಲ. ಜಕ್ಕರಿ ಎಂಜಾಯ್ತಿನ ಕಾರ್ಲ ಉತ್ಸವ ಸೂಪರ್ ಬಂದಿಲ್ಲ. ಕ್ಯಾಮ್ರಾಗೋಸ್ಕರ ಬೋರ್ ಆಗ್ತದ ರೆಗ್ಲ. ಹಾ, ಊರಿಗೆ ಬತ್ತ ನಾನು ಜತ್ತೊಂದಿಲ್ಲ ಆಡೆ ಎಕ್ಸ್ಪೀರಿಯನ್ಸ್ ಕೇಳ. ಮೊದ್ಲು ಜಾತ್ರೆ ಬರ್ಲಿ. ಜನ ಬರಲ್ಲ, ಜಾತ್ರೆ ಬರಲ್ಲ, ದಾಲ ಪ್ರೇಜರ್ ಇದ್ದ. ಸರಿ, ಬರ್ಬ. ಸರಿ, ಆರ್ಲ ಅವೇ ಬರಂಗಿಲ್ಲ ರೀ. ಜನ ಬರಲ್ಲ, ಜಾತ್ರೆ ಬರಲ್ಲ ಅಂತ ಆತಂಡು. ಅಣ್ಣ, ಎಂಕ್ಲು పోయిన ಮಸ್ತ್ ಲೇಟ್ ಆಂಡ್ ಅಪ್ಪು. ಬೊಕ್ಕದಾಲ ಪ್ರಾಬ್ಲಮ್ ಇಜ್ಜಿ. పోయిన ಬೊಕ್ಕ ಬೊಕ್ಕೊಂಜಿ ಪ್ರಾಬ್ಲಮ್ ಪಂಡ ಬರ್ಸ ಬತ್ತಂಡಿ ನೀ. ಸೊ ಒಂಜಿ 5 ನಿಮಿಷದ ಬರ್ಸ ಬತ್ತನತೆ, ಪೂರ ಆಲ್ಮೋಸ್ಟ್ ಪ್ರೋಗ್ರಾಮ್ ಪೂರ ಕ್ಯಾನ್ಸಲ್ ಆತಿನ ಚಾನ್ಸಸ್ ಉಂಡು. ಹಾ, ಅಂತೂ ಇಂತೂ ಇಲ್ಲಡೆ ಬತ್ತ. ಓಕೆ, ಈ ಬ್ಲಾಗ್ನ ಇಡೆಗೆ ಲಾಸ್ಟ್ ಮಂತ್. ಓಕೆ, ಇಡೆ ಮುಗಿಪ. Okay, bye bye, good night, bye.